ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ. ಒಟ್ರಾಸಿ ಮ್ಯಾನ್ ಎಂಗ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ, ತಲಿಪೋಡು ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿರಟಂಡಿಯೇ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, laugh out loud. Balotelli, Balo, scream and shout. It's our town, it's going down. Yakla Kudla, you know what it is. ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಐ ನೋ ರಿಯಲ್ ಓನ್ಲಿ. ಬಲತಲಿ ಪಾಲೆ. ವಾಟ್ ಎ ಕಾಮಿಡಿ. ಜಪ್ಪು ಕಾರ್ಯೋಗು ಜಯ ಸಾರಥಿಯಪಿನ ಚಿತ್ತಿನ ಸುರುಪೂಜೆನು ಮೂಜಿಲು ಕೊಡುಕೈಕೊನ್ನ ಮಹಾಗಣಪತಿ ದೇವರನ್ನು ಬುಡಲು ಗುಂಡೊಡೆ ಸುಗಿತೊಂದು ಒಂಜಿ ಗರ್ಭಗೊಂಡದಲ ಈ ಮೂಜಿಲಿಂಗದ ಊರುವಾದ ಇಡೀ ಶಾಸ್ತಾವದ ಊರನ್ನು ಕಾತೊಂದಪ್ಪನ ಚಿತ್ತಿನ ಶಾಸ್ತಾವದ ಭೂತನಾಥೇಶ್ವರ ದೇವರಿಗೆ ಸಾರೋ ಸೊಲ್ಮೇಲೆಯನ್ನು ದಿಟ್ಟೊಂದು ಇಡೀ ತುಳುನಾಡಿನ ಕಣ್ಣ ಕಾಪಿಲ್ಡು ಕಾತೊಂದಪ್ಪನ ಚಿತ್ತಿನ ಮಾತ ಸತ್ಯ ಚಿತ್ತಲೇನು ದೈವ ದೇವರೇನು ವಂದನೆ ಮಲ್ತೊಂದು ಪೊರ್ಲು ಪೊಲಿಕೆದ ಈ ಲೇಸನ್ ಶುರು ಮಲ್ತೊಂದಲ್ಲ ಬಲೆ ತೆಲಿಪಲೆ ಕುಸಲ್ದ ಪಂಥದ ಎಸಲು ಒರಂಬೊಡಲ್ಲ ಒರಮನ ಎಸಲದ ಮೂಜನೆ ಸುತ್ತುಡು ನಮ್ಮಲ್ಲ ಬಂದಲೆ ಈ ಒಂಜಿ ಲೇಸದ ಸಂಪ್ರದಾಯದ ಪ್ರಕಾರ ಲೇಸನ್ನು ಸುರುಮಲ್ಪನೆಡ್ದು ದುಂಬು ಶಾಸ್ತವದ ಭೂತನಾಥೇಶ್ವರ ದೇವರನ್ನ ಆ ಬಿಂಬದ ಹೊರಕ್ಕೂ ಪುರ್ಪಮಾಲೆ ಪಾಡ್ದು ಸುರುಮಲ್ಪನ ಕ್ರಮ ಇತ್ತೆ ಈ ಪೊರ್ತುಡ್ಲ ಅವು ತತ್ತು ಬುರಂದಿ ಲೆಕ್ಕ ಈ ಒಂಜಿ ಲೇಸದ ಗುರುಕಾರ್ಮೇನು ವಹಿಸೊಂದಿನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಲ ಅಂಚೆ ಈ ಒಂಜಿ ಲೇಸನು ಮಲ್ಲ ಮಟ್ಟಿಡು ಬುಲೆಪ ಒಂದಪ್ಪನ ಚಿತ್ತಿನ ಗುರುಮೆ ಸುರೇಶಣ್ಣೆಲ್ಲ ಬತ್ತದು ಆ ದೇವರನ್ನ ಬಿಂಬಗು ಪುರ್ಪಮಾಲೆ ಪಾಡ್ದು ಸುರುಮಲ್ಪಡ ಬಂದಕ್ಕೇನೊಂದಲ್ಲ. ಮಾತೆರೆಗ್ಲ ಸೋಲ್ಮೇಲು ಬಂದುಲೆ ಪರಮಾತ್ಮ ನಮ್ಮ ಕಣ್ಣಾರೆ ತುವರ ಸಾಧ್ಯ ಪೂಜಿ ಅವೇನು ಉಡಲಾರೆ ಅನುಭವ್ಯ ಪಡು ಅಂಡ ಪರಮಾತ್ಮನ ನಮ್ಮ ಕಣ್ಣಿಡುವರ ಸಾಧ್ಯ ಜಿಂದಂಡಲ ಪರಮಾತ್ಮೆ ಸೃಷ್ಟಿ ಮಲ್ದಿನ ಚಿತ್ತಿನ ಈ ಭೂಮಂಡಲೋಡು ಅತ್ತಂದಂಡ ಈ ಸೃಷ್ಟಿಡು ಪರಮಾತ್ಮನ ಬೆತೆ ಬೆತೆ ಒರುಟು ತುವರ ಸಾಧ್ಯ ಪುಂಡು ಅಂಚನೆ ಸೃಷ್ಟಿ ಮಲ್ದಿನ ನರಮಾನ್ಯನ ಉಲಾಯ್ಡು ಪರಮಾತ್ಮೆ ಬೆತೆ ಬೆತೆ ಒರುಟು ತೋರ್ಜಿದು ಬರ್ಪೇರು ಐಟು ಒಂಜಿ ಪರಮಾತ್ಮನ ರೂಪದಾದಂದ ಪಂಡ ಕಲೆ ಕಲೆನೇ ನಮ್ಮ ದೇವಿರ ಪಂದ ಆರಾಧನೆ ಮಲ್ಪನ ಚಿತ್ತಿನ ಒಂಜಿ ಸಂಪ್ರದಾಯಡು ಬದುಕು ನಕುಲು ಬಂದುಲೆ ಕಲೆ ಪನ್ನಾಗ ಐಟೆ ಬೆತೆ ಬೆತೆ ನಮನಿದ ಕಲೆಕುಲುಂಡು ಐಟು ಒಂಜಿ ಕಲೆ ಜನಕ್ಲೇನು ತೆಲಿಪವನ ಚಿತ್ತಿನ ಜನಕ್ಲಿಗೆ ಕುಸಿಪು ಕೊರ್ಪಿನ ಚಿತ್ತಿನ ಒಂಜಿ ಅಭಿನಗಾರ್ಯರ್ನ ಕಲೆ ಅಂಚಿತ್ತಿನ ತುಳುನಾಡು ಬೋಡ್ತಿನಾಥ್ ಕಲಾವಿದರುಲ್ಲೇರು ಬೋಡ್ತಿನಾಥ್ ತೆಲ್ಪವನ ಚಿತ್ತಿನ ಎಡ್ಡೆ ಚಾತುರ್ಪುದ ಕಲಾವಿದರುಲ್ಲೇರು ಅಕಲ್ನ ಚಾತುರ್ಪುನು ಲೋಕದ ಬೊಲ್ಪುಗು ಕನವುಡು ಅಕಲ್ನ ಕಲ್ಲಿನ ಲೋಕದ ಅಂಗನುಗು ಎತ್ತೌಡು ಬನ್ನ ಚಿತ್ತಿನ ಮಲ್ಲ ಒಂಜಿ ಅಂಗಲಾಪದ ಒಟ್ಟುಗು ಒರಂಬ ಕಾಲೋರ್ದು ದುಂಬು ವಿಜಯನಾಥ್ ವಿಠಲ್ ಚೇಟ್ರಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣ ಚಿತ್ತಿನ ಒಂಜಿ ಲೇಸು ಬಲೆ ತೆಲಿಪಾಲೆ ಇನಿ ಕನಗ ಬಲೆ ತೆಲಿಪಾಲೆ ಲೋಕಡೋರ್ ಮಾಡಿ ಒಂಜಿ 177 ದೇಶೋಲೆಡು ತೂಪೇರು ಪಂಡ ನೆತ್ತ ಎಚ್ಚಲ್ಮೆಗೂ ಕೊಡೊಂಜಿ ಪಾತೆರ ಬಡ್ಚಿ ಬಂದಲೆ ಅಂಚಿತ್ತಿನ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಒರಮನೆ ಎಸಲ್ಡ ಮೊಲ್ಲ ಈ ಒಂಜಿ ಪೊರ್ತುಡ್ಲ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನ ಕುಲಿಯರ್ ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಎಸಲು ಒರಂಬ ಅಂಚನೆ ಬಲದಿಂಜಾದೇರಿ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮರಿಗೇಳು ಸುಮಾರು ಜನತ ಸಾಕಾರಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಈ ಒಂಜಿ ಸುತ್ತು ನಿತ್ಯ ಸುರು ಮಲ್ತೊಂದುಲ ಬಂದಲೆ ಸುರು ಮಲ್ಪನೆಡ್ದು ದುಂಬು ಈ ಕಲಕ ಜಪ್ಪುನಂಚಿತ್ತಿನ ಕಲಾವಿದರನ್ನ ದುನ್ನ ಬನ್ನ ಎತ್ತು ಅಕಲ್ನ ಚಾತುರ್ಪುದ ಗಿಡ್ಪು ಎತ್ತುಂಡು ಪಂಪಿನೇನು ದೇವೇರಿಗೂ ಸಮಾಧ ಸತ್ಯಗೂ ಸಮಾಧ ತೀರ್ಪು ಕೊರ್ಪಿನ ಒಂಜಿ ಜವಾಬ್ದಾರಿಲ ಮಲ್ಲ ಅಂಚಿತ್ತಿನ ಮಮಲ ಜವಾಬ್ದಾರಿನ ವಹಿಸೊಂದಿನಕುಲು ಈ ಪೊರ್ತುಡು ರಡ್ಡು ಜನ ಒಲ್ಲೆರ ನಮ್ಮೊಟ್ಟುಗು ಈ ಒಂಜಿ ಕೂಟದ ಗುರುಕಾರಲು ಅಂಚನೆ ನಮ್ಮ ಟಿವಿದ ಗುರುಕಾರ್ಲ ಅಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ ಅಂಚನೆ ಒಂಜಿ ಎಡ್ಡೆ ಕಲಾ ಪೋಷಕೆ
ಎಡ್ಡೆ ವಾಗ್ಮಿಲ ಅಂದು ಎಡ್ಡೆ ಮನಸ್ಸುದ ಸಮಾಜ ಸೇವಕ್ಕೆ ರಾಜಕಾರಣಿಲ ಅಂದು ಅಂಚಿತ್ತಿನ ನಮ್ಮ ಪೇರು ಮೇದ ಒರಿ ತೊಳುವೆ ಗುರ್ಮೆ ಸುರೇಶ್ ಶೆಟ್ಟಿ ನಮ್ಮಟ್ಟುಗುಲೇರು ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಇಡೀ ನಮ್ಮ ಟಿವಿದ ಕೂಟದ ಪರ್ವದಕಲೇನು ಮೋಕೆದ ಉಡಲ್ಡ್ ಆರ್ತಿ ಪಿಡಿತದ ಅರಣಿಗೆಡು ಎದುಕೊನೊಂದುಲ್ಲ ಬದಲೆತ್ತೆ ಪಂತ ಸುರ್ಮಲ್ತೊಂದುಲ್ಲ ಕಲಕ್ ಜತ್ತೊಂದುಲೇರು ಇಂಚಪ್ಪ ಈ ಒಂಜಿ ಕಲೆಕ್ಟ್ ಮಲ್ಲ ಪುದರ್ಮಲ್ ದಿನ ಚಿತ್ತಿನ ಒಂಜಿ ಕೂಟ ಚೈತನ್ಯ ಕಲಾವಿದರು ಅಕಲ ಸಂಗತಿ ದಾದ ಅಂದ ಪಂಡ ಇನಿ ಕಾಲ ಪಗರ್ದು ನರಮನೆಗೆ ಮೇ ಬಗ್ಗಾದು ಬೆರಿ ಬಗ್ಗಾದು ಕೆಲಸ ಮಲ್ಪರೆ ಬಾರಿ ಬಂಗಾಪಿನ ಚಿತ್ತಿನ ಪೊರ್ತುಡು ಮಾತೆಟ್ಲ ಸುಲಭ ಮಲ್ಪರೆ ಪೋಪೆ ಅಂಚಿತ್ತಿನ ಅಲ್ಪ ಮಾತ ಕೆಲಸೋಗ್ಲ ಒಂಜಿ ಯಂತ್ರಮಾನ ಬನ್ನ ಪಂಡ ರೋಬೋಟನ್ ಕಂತಂಡ ಎಂಚ ಪನ್ಪಿನೇನು ಒಂಜಿ ಕುಸಾಲ್ದ ಹೊರಟು ಕಂಡ್ರೆ ಬರೊಂದುಲೇರು ಚೈತನ್ಯ ಕಲಾವಿದರು ಬೈಲೂರು ಎದುಕನಗ ತಾಟಿರಬೇಕು. ಹಲೋ ಅನ್ನದಾನಿ ಯಾನೇ ಕನ್ನೋಡಿ ದೇವರೇ ಉಳ್ಳಾಡಿ ನೆಟ್ವರ್ಕ್ ಇತ್ತಿದ್ದಾನೆ ನನ್ನ ಓ ಓ ಹೌದಾನಿ ಓ ಪಾರ್ಸೆಲ್ ಕೋಹಡೆ ಒಯ್ದಿಂದಾನಿ ಬಾಕ್ಸ್ದ ಉಳ್ಳಾಡಿ ಉಂಡು ಇದಂಗೆ ಐದು ಉಳ್ಳಾಡಿ ಉಂಡು ಅನ್ನ ಓ ಕೊಪ್ಪಲಮ್ಮ ನಾಣಿ ಕೊಪ್ಪಲಮ್ಮಲ ಕೋಡೆ ಟೂರು ಗೊತ್ತಿರ್ತ ಒಂದು 6 ಬತ್ತಿನ ಇರಿಗೆ ಏನು ಫೋನ್ ಮಾಡಿ ಬಂತೇವೆ ಕರ್ಮ ಮರೆ ಯಾಲೊಂಜಿ ಮೂಲು ಫ್ಲಾಟ್ ಇಡಿ ಪರಾಬಾಗ್ಲ ಬೇಯ್ಪಾ ಬಾಡ್ರಿ ಎಪ್ಪು ಆಗಲ್ಲ ಮಗೆ ಎಪ್ಪುನು ದುಬಾಯ್ ಊರುಡ್ತಿನ ಮತ ಜಾಗ ಇಲ್ಲು ಮತ ಮಾರ್ದು ಅಕಲ್ಲ ಹೆಂಗಂತ ಫ್ಲಾಟ್ ಹಿಡ್ಕಂತ ಮಾಡ್ತೀನಿ ಆಗಿಲೆಗಿತ್ತೆ ಗೂಟು ಪಸರು ಮಾಡ್ತಿದ್ದಿಲ್ಲ ಕಾತನು ಒಂಜಿ ಗಲ್ಗೆ ಹುಲ್ಲು ಜಪ್ಪ ಎದ್ದತುನಲ್ಲ ಹೊಸ ಕಣನೆ ಬಿಡೋದಿಲ್ಲಕ್ಕ ಟೂರು ಬಂದೇ ಪುನು ಕರ್ಮೋಲಣ್ಣ ಅಂದೋಡಿ ಅಲೇ ಎಂಚಾಂಡ ಟೂರು ಭಾರಿ ಗಮ್ಮತ್ಯ ಈ ಸಾರಿ 3000 ಕೊಡ್ತು ಫ್ಯಾಮಿಲಿ ಪ್ಯಾಕೇಜ್ ಟೂರ್ ಪೋಯಿನ್ಯಾ ಭಾರಿ ಗಮ್ಮತ್ತು ಅದೇ ಒಂಚು ಹೋದ ಬಾರ ಮಲ್ಪೆ ಬೀಚ್ ಪಡುಬಿದ್ರೆ ಬೀಚ್ ಬಕ್ಕ ಮುರುಡೇಶ್ವರ ಬೀಚ್ ಒಂಜಿ ಕಡೆಗೆ ಪೋಯ್ಜಾರ ಅಂದತೆ ಒಡೆಗ್ಯಾ ಗೋಕರ್ಣಗು ಓ ಅಡೆ ಪೋತಿನ ಹೆಜ್ಜಿಯಾ ಅದೇ ಈರ್ಬೋಡ ನಿಜ್ಜಿ ಎಲ್ಲ ನೀರ್ನ ಇಲ್ಲದಾಕುಲಿ ಪೋಪಿರ್ ಯಾಕಂತ ಅದೇ ಇರ್ನ 3000 ಕೊಡ್ತಾವ ಇನ್ನು ಟೂರೇ ಅವು ಪಿಕ್ನಿಕ್ ಅವು ಅಂದೇ ಇನಿ ಅಜ್ಜರೇನು ಬಿಡ್ದೆ ಬರ್ತಾರ ಮಿನಿ ಎಂಚ ಆರೊಂಜಿ ಖಾತೆ ಕೇಂದ್ರ ಗಮ್ಮತ್ತಿಯ ನಮ್ಮ ಟೂರು ಪೋಯಿನತ್ತ ಅಲ್ಲಿ ಅವಳು ಬೀಚ್ ದ ಬ್ರೆಡ್ ಶುರುವಾತ್ ನಾರ ಸೆಲ್ಫಿಗೆ ಎಪ್ಪನ ಮಾರ್ಲಿ ಇತ್ತಿನ ಜೋಕ್ಲೋಡ್ ಸೆಲ್ಫಿಗೆ ಎಪ್ಪುನಿ ಅಲ್ಲೇ ಅವು ಬಿಡು ಅಲ್ಲ ಅವಳು ತುಲಾಗೆ ಅವಳು ಜೋಕ್ಲೋಡ್ ಕೂಡ ಸೆಲ್ಫಿಗೆ ಎಪ್ಪನು ದೇ ಓ ಬಲೆ ನಮಸ್ಕಾರ ಎಂಚಾನ ಟೂರ ಬಾಜಿ ಬೋರಿಯಾ ಶೇ ನಾನೇ ಯಾನು ಮೋಲ್ನೊಟ್ಟು ಟೂರ್ ಹೋಗ್ನ ದೇಗಿ ದಾದಾಂಡಿ ಅವಳು ಬೀಚಿದ ಬರಿಟ್ಟು ಪ್ಯಾರಾಚೂಟ್ ಉಂಡಾತ ಅಂದೆ ಏನಾಯ್ತು ಕುಲ್ವೆ ಒಂದೆ ಮೂಲೆ ನಾನು ಕುಲ್ಲರ್ನೆ ಬಿಡ್ಬು ನಿಜ್ಜಿಂದ ಬೀಚಿದ ಬರಟಿನ ಪ್ಯಾರಾಚೂಟ್ ಕುಲ್ನೇ ಇರು ಒಡೆಗೆ ಇರ ಮರಲ ಈ ಪ್ರಾಯಡು ಏನಮ್ಮೆ ಮರ್ಲು ಅವು ಲೈಫ್ ಒಂಜಿ ಥ್ರಿಲ್ ಅವು ಏನ ತಿರ್ಲಿ ಓಲಾ ಪ್ಯಾರಾಚೂಟ್ ಮಿತ್ತು ರಾನಾಗ ಆಯ್ತ ಮಿನಿ ಸರ್ಗೆ ಮಿನಿ ಕಡಿದು ತಿರ್ತುಬರ್ನ ಪೆಜ್ಜರ ಕರ್ಲು ದಿಕ್ಕಂದು ದಡ್ಡ ಮೆರಿಂಡಾಲ ಪ್ಯಾರಾಚೂಟೇ ಕುಲ್ಲಾಡೊಂದಾಲಜ್ಜಿ ಮೂಲೆ ಈ ಜಾಲ್ಡ್ ಈ ರಡ್ ದಡೆಕ್ ಈ ಗ್ಯಾಸ್ ತ ಪುಗ್ಗ ಕಟ್ಟಿದೆ ನಡುಟು ಮೆರೆಂಡ್ ಮಿತ್ತು ಕುಲ್ಲಾದ ಸೀರೆ ಮಿತ್ತು ಬುಂಡ ಪೋಪುಜಿ ಅದ್ಯ ಬಕೊಂಜಿ ಗಮ್ಮತ್ ಗೊತ್ತುನಾ ಮೇರ್ ಬೀಚ್ ಸ್ವಲ್ಪ ದಕ್ಕದು ಪೋಯಿನತಯ ದಕ್ಕದು ಬರಂಜಿನ ಬಾಲೆಯವು ತಪ್ಪಡ ಬೇನ್ ಬಲ್ಲಿ ಬಕ್ಕ ಮೇರ ನಾಡೊಂದು ಪೋಪೆ ಮೇರ ಜೋಕುಲ್ಗುಲ್ನ ತೊಟ್ಟಿಯಲುಂಡತ ಅದೇ ಅವಳು ಮಿತ್ತುಕುದೊಂದೇರಿಯಾ ಕೂಡ ಏನ ಲೆತ್ತೊಂದುಲ್ಲೇರು ಬಾಲ ಬಾರ ಬಕ್ಕ ಏತ್ ಪಂಡಲ ಎನ್ನಾರತ ದೆಪ್ಪನ ಒಂಜಿ ಪೋಂದೆ ಆಪುಂಡ ಅವಳೊಂಜಿ ಬಾರಿ ಗಮ್ಮತ್ ಐತೊಂಜಿ ಗಮ್ಮತ್ ಬಾರಿ ಮೊಲ್ಲ ತೊಟ್ಟಿಲು ತಿರ್ತು ಬರ್ನಗ ಮಿತ್ತು ಬೋಲಗ ಬೋಡಿಗೆ ತಿರ್ತು ಬರ್ನಗ ದಾಲಜಿ ಮಿತ್ತು ಬೋಲಗ ಬಾರಿ ಗಮ್ಮತ್ ಆತನಗ ತಿರ್ತಿತ್ನಾಗಲು ಬರ್ಸ ಬಂದಿ ಶೇ ಕೋಡೆ ಹಂಚಿ ಬರ್ಸನ ಓಲು ಪಾರ್ ಬಾನಿಜ್ಜಿವನ್ಪೆ ಅತಿ ಆಂಡಲಾಕಲು ಬರ್ಸ ದಯ ಬನ್ನಿ ಶಾಂತಿಯಲ್ಲಿ ಮಿತ್ತುಡು ಕುಲ್ಲು ಪೋರ್ತದು ಒಡ್ಡದು ಕೂಡ ಬರ್ಸಗೆ ಅತಿ
ತಿರ್ತು ಪೋನಾಗ ದಾಲೆಜ್ಜಿ ಮಿತ್ತು ಪೋನಗ మిత్త పోనాక నిఖిలాలు వడ్డాది నేను అక్కడ వచ్చిదే రెండు 3 మిన్ని వడ్డాడ 5 మిన్ని వచ్చే నిఖిలే వచ్చాడు ಇಕುಲಿ ನದಿ ತಿರ್ತು ಬರ್ನಾಗ ದಾಲೆಜ್ಜಿ ಮಿತ್ತು ಪೋನಗ మిత్త పోనగా ఇది 14 చెట్టు ఉలాయిలు ఎప్పుగా పోలే ತಿಂಡ್ರೇನ ಮಲ್ತ బజిల్ ಎಂಕ ಅವಿಷ್ಟೇ ಅಜ್ಜಿ ನಡನ ಏತ್ ಸರಿ ಬಂತೆ ಎಂಕ್ ಬಜಿಲ್ ಮಲ್ಪರವಲ್ಲಿ ಬಂತ ಈ ಕೂಡ ಅವೇನೇ ಮಲ್ತಂದುಲ್ಲ ಎಂಕ್ ಇಷ್ಟೇ ಅಜ್ಜೋ ఇరే కాపున్నా తిల్లే ఇది నేను బేలే పొడుతు సీదల కంపోతే ಬೇಲೆ ಬಿಡ್ತು ಪೋ ನನ್ನ ನಿನ್ನ ಅಗತ್ಯ ಜಂಕ್ ಎನ್ನ ಮಗೆ ದುಬೈ ಹಿಡ್ದು ರೋಬೋಟ್ ಕಾಡ್ಬಿಡ್ಬೇಕತ್ತ ಅವು ಉಲಾಡಿತೀನಿ ಆ ಪಾರ್ಸೆಲ್ ಬೈದನಾ ಬೈದಿನಿ ಬೈದನತ್ತ ಇಚ್ಚದನ ಗಿಜಿ ಜಾಮುಟ್ರ ಐತ್ಲ ರೋಬೋಟ್ಗೆ ಹಾ. ಅವು ಇಲ್ಲದ ಪೂರ ಬೇಲೆ ಮಲ್ಪುನಿಗೆ ನನಗೆ ನಿನ್ನ ಅಗತ್ಯ ಜಂಕ್ ಪೋ ಬಂಡ ಎಲ್ಲ ವೇಳೆ ಅವು ಮಲ್ಪುನು ಓಯ್ ಎರಡ ತೀರ್ನವರ ಮಲ್ಪಲೆ ತುಕ ಪೋಲೆ ಪೋಲೆ ನನ್ನ ಐಟನಿ ಮಲ್ಪೋನು ಈಗ ಆಪುಂಡು ಉಂಟು ಇರ ಪೋ ಪೋಲೆ ಅಂತಂದೆ ಪೋಲೆ ಅದು ಎಲ್ಲ ಒಂದು ಬೇಲೆ ಒಂದು ಮಿಷಿನ್ ಮಲ್ಪುನು ಅಂದ ಆ ಪರ ಒಂದು ಪಾತೇರ್ ನಾ ಪೋ ಅಕ್ಕಳಗಿಲ್ಲ ಪೋಲೆ ಎದ್ದು ಮಲ್ಪರ ನ್ಯಾಲದ ಪೋಲೆ ನಮಸ್ಕಾರ ನಮಸ್ಕಾರ ಏರನ್ನ ಇರು ಯಾರು ಕಂದೋಡಿ ಓಯ್ ಕಂದೋಡಿ? ಅವತ್ತನ್ನ ಎನ್ನ ಪುದಾರ್ ಪಡಮೊಡಿ ಭಾಸ್ಕರ್ ಬಂದ ಯಾನ ಮೂಲ ಫ್ಲಾಟ್ ಇಡಿ ಬೇಪ ಅಡ್ರೆಪ್ ಆಲ್ತ ಪರ ಬೆಂಕ್ ಮೋಕೆಡ್ ಕನ್ನೋಡಿ ಪುದಾರ್ ಇತ್ತೆ ದಾದಲ್ಲ ಫ್ಲಾಟ್ ಕೊಡಿ ಕಡೆ ಕನ್ನೋಡಿ ಆತದೆ ಒಂದು ಹಿರಿಯರು ಅತೇ ಓಯ್ ಒಂಜಿ ಬೊಲ್ದು ಪ್ಯಾಂಟ್ ಬೊಲ್ದು ಅಂಗಿ ತೂನ ದಾದ ಬಂದರಿ ಎಂದರಿ ಓಲ ಕಾಡ್ದ ಡ್ರೈವರ್ ಬಂದಿನ ಈ ಊರ್ದ ಹೊಸತ್ ಕಂಪೌಂಡ್ರಿ ಓ ದೇವ ಕಂಪೌಂಡ್ರ ದಾನಿ ಬರ್ತಾರಣ್ಣ ಅತಿ ಇಲ್ಲಾಡು 2 ಜನ ಪ್ರಾಯದಗ್ಲು ಇರ್ತ ಅಲ್ಲಪ್ಪ ಒಂಜಿ ಅಜ್ಜರ್ಲ ಅಜ್ಜಿಲ ಅಲ್ಲ ಅಕಲ ವ್ಯಾಕ್ಸಿನ್ ಬಾಕಿನ್ ಓ ಅಂಚ ಬತ್ತಿನ ನಿಖಿಲೆಗ ಒಂದ್ ಸೀಕ್ ಬತ್ತದು ಇಲ್ಲಡ್ ಒಂಜಿ ಗಲ್ಗೆ ಕುಲ್ಲರೆ ಪುರ್ಸೊತ್ತೆ ಜೊತೆ ಏ ಫುಲ್ ಬಿಸಿ ಮಾರೆ ಅಂದಪ್ಪ ಇದೇನು ಮತ್ತೆ ತೂನಾಗ ನೆಟ್ಟು ಅಂತ ಭಾರಿ ಎಕ್ಸ್ಪೀರಿಯನ್ಸ್ ಇತ್ತಿಲ್ಲಕ ತೋಜುವರಿ ಇಜ್ಜಪ್ಪ ಖಾಲಿ 2 ವರ್ಷ ಏನ ಆತಿ ಏಬೆ ಆತೇನ ಆಯ್ತು ಹೋಲಿತಾರೆ ಇದು ಶುರು 2 ವರ್ಷ PWD ಆಫೀಸ್ ಬೇಲೆ ಮಲ್ತೊಂತೆ ಬಕ್ಕ ಬೇಲೆ ಬಿಡಿ ಛೇ ಮರ್ಲಿ ಇರಿಗು ಐಟ್ ಎಡ್ಡೆ ಕಾಸು ಮಂಪರ್ ಹ್ಯಾಪನ್ ಗತಿ ಕಾಸ್ ಮಲ್ ಪರಿಬೋದು ಬೇಲೆ ಬಿಡ್ನಿ ಹೌದು ಈಗ ಪಂಡ ಎನ್ನ ಇಲ್ಲದು ನೀ 4 ತಿಂಗಳ ಕರೆಂಟ್ ಬಿಲ್ ಬಾಕಿತ್ತ ಅಂಚ ಆಫೀಸರು ಎಲ್ಲಿ ಬಿಲ್ ವಾಸ್ ಮಲ್ತ ಅವು ತೆಗೆದು ಬುರಿಯ ಓ ಯೋ ಬೇಲೆ ಪೋಪಿ ಲೆಕ್ಕತ್ತಿನ ಅಂಚಿನ ಬಿಲ್ಲು ಕಾಲಜ್ಜಿ ಈ ರೋಡ್ ರಿಪೇರಿ ಮಲ್ಪನಗಳು ಈ ಮಲ್ಲ ಮಿಷಿನ್ ಇಜ್ಜ ರೋಡ್ ರೋಲರ್ ಅವೇ ಆಯ್ತಾ ಮೂಜಿ ಟೈರ್ ಪಂಚರ್ ಅಂದ್ ಬಿಲ್ ವಾಸ್ ಮಲ್ತ ಈತೆ ರೋಡ್ ರೋಲರ್ ಟೈರ್ ಪಂಚರ್ ಆತನಿಂದ ಬಿಲ್ ವಾಸ್ ಮಲ್ದಿನ ಒಂದು ಬೇಲೆ ಈ ರಾತಿ ಬುಡ್ತಿನ ಹಾಕುಲಾತಿ ದೇಯ್ದಿನಿ ಅದೇನಾ ಆಯ್ತು ಬಕ್ಕ ಇರ್ ಕಾಂಪೌಂಡ್ರ ಅದಪ್ಪ ಒಂಜಿ ವರ್ಷ ರುದ್ರ ಉಮಿಡು ಪುನಃ ಬತ್ತ ಅಂತೆ ಪಂಚಾಯತ್ ತಗೊಳ್ ತಿಂಗಳು 5,000 ಸಂಬಳ ಕೊರಂತಿ ಭಾರಿ ಕಮ್ಮಿ ಅಣ್ಣ ಏನು ಪೊಟ್ಟು ಕಮ್ಮಿ ಆಣಿಂದಿ ಕೂಡ ಐಟ್ಲ ಕೂಡ ತಿಂಗಳು 25,000 ಎಷ್ಟು ಇನ್ಕಮ್ ಅಲ್ತಂತೆ ಇನ್ಕಮ್ 25,000 ಅವು ಇಂಚೆ ತಾಲಜ್ಜಿ ಈ ಪುನಃ ಬತ್ತಾರ ಬರ್ಪೇರತಾ ಅಗಲು ಪುನಃ ಬತ್ತದು 1 ಗಂಟೆ ಇಡ್ಬೇಕ ಬೋಪೇರ ಯಾರ ಪಕ್ಕ ಕಾಟು ನೀರ್ ಬಾರ್ದು ಮಜ್ಜಿ ಮಲ್ತದು ತಂದೂರ್ದಾಗಲೆ ಡಬ್ಬಿ ಎಲ್ಪರ್ ಬೆಲೆ ಕಮ್ಮಾರ್ನ ಅವು ಮಂಡೆ ಏನೋ ಒಂದು ಕಾಟು ನೀರು ಮಾಯ್ತಿದ್ದು ಐತ ಮಜ್ಜಿನ ತಂದೂರದಾಗಲೇ ಮಾರ ಭಯಂಕರ ಮಾರ ಮತ್ತೆ ಒಂದು ಬಿಸ್ನೆಸ್ ಎಂಚನ್ನ ಉಂತಿನೋ ಒಂದು ಕ್ಯಾಟ್ರಿಂಗ್ ತಗೊಳ್ಳ ಕಡೆಗೆತ್ತೀನಿ ಮೂಲ ಮಜ್ಜಿಗೆ ಡಿಮಾಂಡ್ ಈ ತಂದೂರ್ ತಗೊಳ್ ಕಾಟದ ಬರಿಟ್ಟು ಗೋಣಿ ಬತ್ತೊಂದು ಲೈನ್ ಹುಡುಕುದೋಂದೇರ್ ಕೊರ್ರೆಗೆ ಮಜ್ಜಿಜ್ಜಿ ಅಗಲ್ ನಗಲ ಉಳ್ಳೈಡೆ ಕಾಂಪಿಟೇಷನ್ ಕಡೆಕ್ ಮಜ್ಜಿಗೆ ಬೋಡ ತಂದೂರ್ ತಗೊಳ್ ದಾದ ಮಲ್ತೀನಿ ಮಾತ ಇಲ್ಲಿಲ್ಲಡೆ ಹೋದು ಪರಬೆರ್ನಗಲ ಬರೆಪೈನಿ ಇರ್ನ ಮಜ್ಜಿ ಅಂಕು ಬೋಡು ಇರ್ನ ಮಜ್ಜಿ ಅಂಕು ಬೋಡು ಕೋಟೆ ಮುಟ್ಟ ಪಂಡ ಊರ್ ತಗುಲ್ಲ ಕಲ್ತೇರತಿ ಊರ್ ತಗುಲ್ಲ ಪುನಃ ಪತ್ತದು ಬೋದು ಮರ್ದಿನ ಬತ್ತಕೇನು ಎಂಗಲೆ ಬನ್ಯ ಬರ್ಚಿ ಮಜ್ಜಿಗೊರ್ಲಿ ಅದೇ ಮುಟ್ಟ ಆಗ್ತದೆ ಅಂದು ಮಗ ಎಂತ ಬಾರಿ ಸೋಟ್ ಅಂದುಂಬೆ ಅಂದುಂಬೆ ಅವ್ ರೊಬೋಟ್ ಎಂದು ಗೊತ್ತಾಪುಜಿಂಬೆ ಅಂದಂದು ಚಾರ್ಜ್ ದೀಯ ಐದು ಪಕ್ಕ ಪೂರ ಬೇಲೆ ಮಲ್ತುಂಬೆ ಅಂದಂದು ವಾದನ ದೆಕ್ಕುಂಡು ನೆಲ ಒರೆಸುಂಡು ಬಾರಿ ಖುಷಿ ಅಣ್ಣ ಎಂಕು ಆವ್ ಅಂದ್ ಹಾಗೆ ಕಂದೊಡಿಗೆ ಬಾರಿ ಅಂಶ ನಿತ್ತು ನನ್ನ ಬೇಲೆ ಬಿಡ್ತು ಪಾಡಿ ನಾನು ಅಗತ್ಯ ಜಂಕ್ಲಿ ಅವ್ರು ರೋಬೋಟ್ ಪೂರ ಬೇಲೆ ಮಲ್ಪುಂಡು ಬೇ ಆವ್ ದೀಪ ಎರಡೇ ಎನ್ನ ದೂರ ಬಂದಂತಿ ನೀರು
ಮಗನಯ ಹಾ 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 ದುಬಾಯ್ ಹಿಡ್ದು ಆರೆ ಕಡೆ ಗೋಲ್ ಮಲ್ದೇರ ಆ ಹೆಲ್ತ್ ರೋಬೋಟ್ ಕಡಪುತ್ತ ಅದ್ ನಂದು. ಏನಂಬೆ ಅವ್ರು ರೋಬೋಟ್ ಎಲ್ಲ ಕೆಜ್ಜಿ ಹೋಗ. ಸೇಮ್ ಮನುಷ್ಯಲ್ಲ ಕನುಂಡುಂಬೆ ಲಕ್ಕಿರಿ ಪಾಟ್ ಕಡೆ ಏನಂಬೆ ಇಲ್ಲದ ಮಾತಾ ಪೇಲೆ ಮಲ್ಪುಂಡುಂಬೆ ಬಾದಂದ ಎತ್ಕೊಂಡು ನೆಲ ಒರಸುಂಡು ಕೂಡ ನನ್ನ ಮೀಪ ಉಂಡುಂಬೆ ಆತತ್ತು ಈ ತೂಪನವೇನು ಅವು ಸೇಮ್ ಉಂಡತ ಪೊನ್ನ ಲೆಕ್ಕ ಆಯ್ತಾ ಪುದ್ದ ರಾಜಾನಿ ಬಂಡು ದೊಡ್ಡ ಎಲ್ಲ ಮುಡ್ತಿನ ಬಿಡೋದಿಲ್ಲ ಬುಧವಾರ ರಾಜನಿ ಹಂಗಲ್ಲ ಪುಸುರಾಂಡ ಡ್ರೈವರ್ ಓಯ್ ಯಾನ್ ಡ್ರೈವರ್ ಹತ್ತಿ ಈ ಊರ್ದ ಹೊಸತ್ ಕಂಪೌಂಡ್ರು ಅವಂದು ಇರ್ನ ಬೂಸ್ಟ್ ಆತನ ಎಂಗಲ್ ಬೂಸ್ಟ್ ಬರ್ಪು ಜಾವ್ ಕಫ ಹಾಪುಂಡು ಓಯ್ ಬೂಸ್ಟ್ ಬಂದ ಬೂಸ್ಟರ್ ಡೋಸು ಬಂದ ವ್ಯಾಕ್ಸಿನ್ ಅವು ವ್ಯಾಕ್ಸಿನ್ ಅವು ಇಂಜೆಕ್ಷನ್ ಅವು ಆರ್ ಬಂತೇರು ಹಾನಿ ಬಂತೇರು ಅವು ಗೆತ್ತೊಂಡ್ರ ಬಲ್ಲಿಗೆ ಹೇಗೆ ಚೋಕುಲ ಹಬ್ಬಜಿಗೆ ಇರಿ ಅಪ್ಪು ಏನೋ ಜಬ್ಬು ಜೋಕು ಕಡೆಗಿಲ್ಲ ಅತಿ ಓಯ್ ದೊಡ್ಡ ಸ್ಪೋರ್ಟ್ಸ್ ಹೇಳ್ಬೇಕ ಬೂಸ್ಟ್ ಹತ್ತು ಬೋರ್ಮಿಟ ಕೊರ್ನಲ್ಲ ಜೋಕುಲ ಹಾಪು ಜಾವೆ ಅತಿ ಓಯ್ ಅವು ಬೂಸ್ಟರ್ ಡೋಸು ಪಂಡ ವ್ಯಾಕ್ಸಿನ್ ಅವು ಅಪಪ್ರಚಾರ ಮಲ್ದಿನ ಐಟ್ ದಾಲ ಹಾಪುಜಿ ನಿನ್ನ ಬೂಸ್ಟ್ ಬಿಡ್ಕ ಅತಿ ದೊಡ್ಡ ಇರಿ ಯಾಕಂದ್ರೆ ಫನಂತರತ್ತ ಬಾರಿಲ್ ಹಾಕ್ತ ರೋಬಟ್ ಅವ ತೂವರ ನಾವು ನರಮಣ್ ಲೆಕ್ಕೊಂಡು ಇರ್ ಪಕ್ಕಡೆ ಅಂತೀನಿ ಅಂದದೆ ಇರ್ ಲೆಪ್ಪಿ ಅವರ ಇರಿ ಏನ ಪಕ್ಕಡ ತೂಪದಿ ಇರ್ ಲೆಪ್ಪಿ ಇರಿ ಸ್ವಾತಿ ಹಾಪುಂಡು ಒಕ್ಕಡೆ ಇರ ಅದ ಅಂತ ಅವ ಅಂತ ಮತ್ತೆ ಲೆಪ್ಪರ ಹಾಪುಜಿಂಬೆ ಬಗ ಅದು ರಿಮೋಟ್ ಉಂಡು ಅಂದ ಒಬ್ರು ಹಾಪುನ ರಾಜನಿ ವಿದಾಯ ಬಲ ತೋಟ ಕೊಂಟರ್ದ್ಯ ನೆಲವರಸ್ಯ ಬಾಜಂದಕ್ಯ ನನರೇನು ಮೀಪ ಹೊಡಿತಿನ ಬಲ್ಲೆ ನಮಗ ಇನ್ನೇನ ಮೀ ಬಾನ್ ಬರ್ಚಿ ಅವ ಏನಬ ದೊಡ್ಡ ಏನನ್ ಮೀ ಪಾರೆ ಫಲ್ಲೆ ಆಯಾನು ಮೀ ಪಾಡುಗೆ ನಿನ್ನ ಕುಟುಂಬದ ಕಲಬನ್ ಅಕುಲ್ ಮಂಜಲ್ ನೀರು ಪಾರ್ದಾರ ಮೀಪ ಬೇರೆ ನಾಯಿ ಲೈಕ್ ಪಾತಿರ್ನತ ಅಂದು ವರೆ ಭಯಂಕರ ಬಾರಿ ಪುರ್ಲುಂಡು ಓ ಅಂದಿ ಹಾಗೆ ನಡಿಯಾ ಹಾಯ್ ರಜನಿ ಯಾನು ಕಂದೊಡಿ ಕಂದೋಡಿಂದ ಮುಸುನ್ ತೂನ ಗೊತ್ತಾಬಿಡು ನಿನ್ನ ಹಣ ಬರ ಪೂರ ಗೊತ್ತುಂಡು ಐಕಲ ಗೊತ್ತು ಏನ ಏನ ಗೊತ್ತು ಪಂತು ಕೋರಿ ಈ ಕಳಂಬಾಡಿ ಭಾಸ್ಕರೆ ಅಂದಿ ಈ ಪ್ಲಾಟ್ ಅಟಿಲ್ಲ ಮೇಲೆ ಮಲ್ಪೆ ಈ ಮತ್ಮೇಲೆ ಬಿಡದಿ ಬಿಡ್ತಾರೆ ಅಣ್ಣ ಇತ್ತನಿಕ್ಕೆ ಪಣ್ಣುಲ ತೋಡು ಜೋರುಂಡು ಈ ಜನಸರಿಜ್ಜ ಈ ತೂಪಿಲ ಕೆಜ್ಜ ಈತನ ಮೋನೆ ತೂದು ಬಾತಿರೊಂದಿಜ್ಜ ಈತ ಎನ್ನ ತೂದು ಬಾತಿರೊಂದಿಲ್ಲ ಯಾವ ಹತ್ತು ನನ್ನಲ್ಲ ಬೋಡ ದಮ್ಮ ಮಾರೆ ಯಾವ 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 ಒಂದು ಎನ್ನ ವಿಷಯ ಇಂಕ ಕೆಲವು ಆವಂದಿನ ನಕಲು ಮತ್ತ ಬಂದು ಗೊತ್ತಿಪ್ಪರ ನಿಕ್ಕ ತೀರ್ನ ಅವಳು ಎದುರು ರಡ್ಡು ಜನ ಕುಲ್ಲಿರತ್ತ ಅಕುಲು ಏರಿಂದ ಪನ್ ಏರಿಂದ ಗೊತ್ತುಂಡ ಪನ ಪನ ಹಕ್ಕಲು ಗೊತ್ತುಂಡು ಪನ ಆರ್ ಗುಂಗುರು ಕುದಲ್ದಾರ್ ಕಪ್ಪು ಶರ್ಟ್ ಬಾರ್ದಾರ್ ಆರ್ ನಮ್ಮ ಟಿವಿದ ಡೈರೆಕ್ಟರ್ ಅಂಚನೆ ಬರಕಿತ್ತಿನ ಡಾಕ್ಟರ್ ಆರ್ ಭಾರಿ ಅಡ್ಡ ಜನ ಅಂಚನೆ ಬರಿಟಿತ್ತನಾರು ಆರು ಕಲಾ ಪೋಷಕರು ಅಂಚನೆ ಆರು ಸುರೇಶ್ ಶೆಟ್ಟಿ ಗುರ್ಮೆ ನಮಕ್ ಇನ್ನು 25,000 ಕೊಡ್ಪನಾರು ಆತನ ಯಾವ ಹತ್ತು ತಿರ್ತು ಲುಂಗಿತ್ತು ತಂದ್ಕೊಳ್ತಾರತ್ತ ಮೈಕ್ ಮಾತೊಂದು ಆರ ಮಕ್ಕಳ ಬರೋಣ ಬರ್ತಿ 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 ದೊಡ್ಡ ಭಯಂಕರ ಯಾಲಿರ್ ಬನ್ನ ಸುಳ್ಳು ನೀನು ಭಯಂಕರ ದೊಡ್ಡ ಸತ್ಯವಂತ ದೊಡ್ಡ ಎಂಕಾಲ್ ಮಸ್ತ್ ಇಷ್ಟ ಐಕ ಎಂಕ್ ಮದ್ಮೇಲೆ ತಕೋರ್ವೇರ ಐಕ ರೋಬೋಟ್ ಮತ್ತೆ ನಂಬೆ ಅವ್ ಮಿಸ್ಸಾನು ಮಿಸ್ಸಾನು ನೀರ್ ಬಲ್ಮೇಲೆ ಕುಲ್ಲೇರು ಪಕ್ಕಡಜಿಲ್ಲ ಅಲ್ಲ ಪಪ್ಪ ಮನ ನಂಬರ್ ಕೊರ್ಲೆ ಯಾನೆ ಪಾತಿರು ನಿಮ್ಮ ಮಾರಿಗೆ ದಾದ ಹತ್ತನು ಐಕೆ ರಪ್ಪೆ ಉಲ್ಲೇರಂಬೆ ಅವ್ ಮಿಸ್ಸಾನು ಮಿಸ್ಸಾನು ಹಪ್ಪೆ ಮೇಜಿ ಬಂಡ ದೂರ ಪೋತೇರಿಗೆ ಅಪ್ಪ ನಾಳೆ ಪೆದ್ದದಿ ನೀರು ಓಯ್ ಯಾನ್ ಅಂದೆ ಎಂಚೆಯ ಓಯ್ ಆ ಮಿಷಿನ್ ಮಾರ್ರೆ ಮಿಷಿನ್ ಮನುಷ್ಯ ಮಲ್ಪನ ಬೇಲೆ ಪೂರ ಮಲ್ಪಡು ಇದೇ ಮನಸ್ಸಲ್ಲಿ ಪುಣ್ಯ ಮೇಲೆ ಪೂರ ಅನ್ಬಿಡ ದೊಡ್ಡ ಅವು ಏನೊಟ್ಟು ಸಂಸಾರ ಅಲ್ಲಿ ಬಂದ ಹಾಗೆ ಪಂಪಿ ಮಾರಿ ಅವ್ ಸಂಸಾರ ಮಲ್ಪುಂಡೆ ಅವ್ ನನ್ನ ಮಾಮಿ ಮಗಲ ಅವ್ ರೋಬೋಟ್ ಅಂಬೆ ರೋಬೋಟ್ ರೋಬೋಟ್ ಆವಾಡ ಮಿಷಿನ್ ಆವಾಡ ಏನೇನೇ ಆವಾಡ ಅವು ಏನೇನೇ ಆವಾಡು ಎನ್ನನೇ
ಫಿಕ್ಸ್ రజని నిక్కె నన్ను మధ్యాహ్న నీకు పెద్దలేది పెద్దోలి అన్న పెద్దల డేట్ బండి రాపుజీ దేగు దేగు బుడందే నాలందిన కరెంట్ పోండా కొంత లేట్ వెళ్ళది ಡ್ರೈವರ್ ಆ ರೋಬೋಟ್ ಮಿಷಿನ್ ಊರ್ದಾಗಲ್ಲ ಪೂರ ಗುರ್ತೊಂಡು ಎನ್ನ ಗುರ್ತಜ್ಜಿ ಓ ಯಾನ್ ಡ್ರೈವರ್ ಅತ್ತ ಕಂಪೌಂಡ್ರು ಆಡ ಪನ್ ಮಾರ ಮಿಷಿನ್ ಇಂದ ಓ ಪುಣ್ಯಾತ್ಮ ಆ ಮಿಷಿನ್ ಮಾರ ಮಿಷಿನ್ ఈ మండల కుళ్ళు మారే ఆ పెద్దుని కదా అంచెల మిని కరెంట్ పోండా జనరేటర్ పాడుగా ಅತಿ ದೊಡ್ಡ ಆ ರೋಬೋಟ್ ಆತೆ ತುಲ್ಲು ಇಂಚೆ ವಾತಿರ್ನಿ ಅವೇನ ಮಗನ ರೂಮ್ ಹಿಡಿತೀನಿಯಾ ಹಾ, ಹಾ. ಆಯ್ತು ತುಳು ಇಂಗ್ಲಿಷ್ ಪೂರ ಕಲ್ಪದಿ ಇದು ಇಂಗ್ಲಿಷ್ ಬರ್ಬನ ಆತು ಸೋಕ ಬಾತೇರು ಬಾತೇರು ಬಾರಿ ಜೋರುಂಡವು ಏ ನಿಕ್ಕೆ ಇಂಗ್ಲಿಷ್ ಬರ್ಬನದೆ ಹಾ ಎಸ್ ಎಸ್ ತಲೆ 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 ತುಕ ಎ ಬಿ ಸಿ ಡಿ ವನ್ ಎ ಸಿ ಬೀಡಿ ಉಂಡುದೆ ಬೀಡಿ ನಿನ್ನ ಕಿಸೆಟ್ ಉಂಡು ಬೀಡಿ ಪರವಲ್ಲಿ ಕ್ಯಾನ್ಸರ್ ಬರ್ಪುಡು ಅಂದ ఒక యానో ఇప్పున ఫుగిని వర్పిని ఈ పోమారే ఈ పోకాడ జిల్లా ఈ తూర సేమ్ ఎన్న దుమ్ముದ ಬುಡಿದಿ ಲೆಕ್ಕನಿದೆ ಪೊಂತೆ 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 ಲಗಡೆ ಗೆತ್ತೆ ನನ್ನ ಕೈ ಬಾರಿ ಸಾಫ್ಟ್ ಇದೆ ಚರ್ಮಲ ಬಾರಿ ಸ್ಮೂತ್ ಈ ರಾತ್ರಿ ಜಪ್ಪು ನಂಗ ದಾದಬಾರ್ದು ಜಬ್ಬು ಅದು రాత్రి చెప్పు నగనా ರಾತ್ರಿ ಜಪ್ಪು ನಂಗ బాకిలికి చిలక బార్ చెప్పే హల్కట్ నాయ్ పట్టింగ మూజిగాసయ్య ఎన్న ಚಾರ್ಜ್ ಕಾಲ ಅಪ್ಡೇಟ್ మన పెదకుల్య ఇజన కార్దానికి బర్దు దోక్తువే బట్ట ఎన్న ಚಾರ್ಜ್ ಕಾಲ ಒಂದುಂಡು ಯಾನ್ ಉಲಾ ಇಲ್ಲ ಈ ಉಲಾ ಬತ್ತ ಚಾರ್ಜ್ ಗೆ ದಿಲೆ ಅಂತ ಬರ ಬಲ್ಲಿ ಏರೆಗಲ ಆರು ಜೋರ ಪತ್ತೆ ಇಕ್ಕೊಂಜಿ ಏ ತಂಗಲಪ್ಪ ಸುರುಟ್ಟಿ ಒಂಜಿ ಬುಡಿದಿನ ಬುಡ್ತಿ ನಿಕ್ ಈ ತಂಗಲಪ್ಪ ಮಲ್ಪನ ಇಡ್ತಿ ನಿಕ್ಕೊಂಜಿ ಬೇತ ಮದ್ಮೆ ಅವರ ಕಣ್ಣಿ ಅತಿ ಇರ್ ದುಮ್ಮುದ ಹೊಡಿದಿಂದ ಇವ್ನಿ ಹೋಗ ವಿಷಯ ಗೊತ್ತಾಯ್ಬೇಕಲ್ಲ ಕುಳ್ಳರೆ ಜೂವಲ್ಲ ಹಾ ದೊಡ್ಡ ಯಾನಂಜಿ ಪಾಪದ ಹಳ್ಳಿದ ಪಣ್ಣಂದು ಮದ್ಮೆ ನೀನು ಪಾಪದ ನಂಬೆ ಹಳ್ಳಿದಾನ ಜನ್ನಲ್ಲ ಕಂತ ಆದಿಪ್ಪೋಡು ಅಲ್ಲಪ್ಪ ಎಂಬಲ್ ಫಸ್ಟ್ ನೈಟ್ ದಾನಿ ಒಟ್ಟುಡುಕಲು ಒಂದು ಬಿಚ್ಚಿ ಮನಸ್ಸು ಪಾತೇರು ಯಾನಲ್ಲ ಪಂಡ ದೊಡ್ಡ ತೂಲ ಮಾರದಿ ನಮ್ಮ ಹಿರಿಯರು ನನ್ನ ಕಣ್ಣನೆ ಬಿಡಿ ದಾದ ಎತ್ತನಲ್ಲ ಓಪನ್ ಆದ ಹೊನೋಡು ಬಂಡ ಸರಿ ಸರಿ ಯಾನಲ್ಲ ಪಂಡ ದೊಡ್ಡ ತೂಲ ಮಾರದಿ ಎಂಕ್ ಮದ್ಮೆ ದುಮ್ರಡ್ ಲವ್ ಇತ್ತು ಯಾನಗಳೋಡು ತಿರ್ಗಾರೆ ಪೋತೆ ತಿಕ್ತಾಲಾಡಿ ತೊಂದ್ರೆ ಎಣ್ಣೆ ಕಂಡು ಕಲ್ವೆ ಬಾರಿ ಜೋರಿತ್ತಿ ಬಂದಿನ ಹೇಳಿ ಹೈಗಾಲ್ ಪಂಡುಲು ಮಲ್ಲೆಜ್ಜಿ ಬನ್ನಿ ಆಪುಯ್ ಪಾಪದಯ ಎನ್ನಲ್ಲ ಕಂತಿನ ಕೂಡ ಯಾನಲ್ಲ ಗಂಡೆ ತುಲ ಮಾರದಿ ನಿಕ್ಕಿಲ ಮಾತನಾಡಿ ತುಂಬ ಎಲ್ಲ ಬಾಯ್ ಫ್ರೆಂಡ್ ಗಳು ಇರ್ತಾರೆ ಅಗಲೊಟ್ಟಿ ತಿಗ್ಗರೆ ಪೋತ ನನ್ನ ಕಂಡು ಹೊಯ್ಕಾಲ್ ಪನ್ನಿ ದೊಡ್ಡ ಎದ್ದ ಮುಟ್ಟ ಒಂಜೇ ಒಂಜಿ ಆಣಲೊಟ್ಟು ತಿರ್ಗಾರೆ ಬೋತಿದ್ವಿ ಪಾಪದಂಬೆ ಎನ್ನಲ್ಲ ಕಂತಿನ ಆಣುಲೆ ಇಲ್ಲ ಬರೋಂತಿಯರ್ಗೆ ಎನ್ನಲ್ಲ ಕಂತಿನ ಹತ್ತವು ಬಿಲಾಸು ಬಿಡ್ತೀನಿ ಓಯ್ ಸಂಬಂಧದ ಕುಲ್ ಮಾರೇ ಸಂಬಂಧ ಎನ್ನಲ್ಲ ಕಂತಿನ ಇಂತೆಲ್ಲ ಫಸ್ಟ್ ನೈಟ್ ಮಾತಾಂಡು ಕಾಂಡ 2 ಗಂಟೆ ಬರ್ತದೆ ಇಲ್ಲದಕ್ಕೂ ಬಾಕಿಲ್ ಬಿಟ್ಟಿ ಮೂಲು ದುಡ್ಕಲಕುದು ಓಯ್ ಸ್ವಲ್ಪ ಈ ರೀತಿ ಬರ್ತದೆ ಎತ್ತದು ಯಾನಲ್ಲ ಊರುಡಪ್ಪನಾಗ ಮಿತ್ತಲದ ಶೇಖರಣೆ ಕಾಂಡ 4 ಗಂಟೆ ಎಲ್ಲ ಕೊಂತೀರಿ ತಿತ್ತಲದ ಚಂದ್ರಣ್ಣ 5 ಗಂಟೆ ಎಲ್ಲ ಕೊಂತೀರಿ ಎತ್ತು ಪತ್ತು ಜೆತ್ತದ ನೀರು ಮರಿಯ ದಿಪ್ಪರೀರು ಪಾನಿ ದೊಡ್ಡ ಗೆತ್ತು ಕಣ್ಣಿಡ್ದು ಬಿದ್ದ ದಾಕಿನಿ ದೊಡ್ಡ ಲಕ್ಕನೆ ಪಾಪತಿ ಏನ ದೊಡ್ಡ ಲಕ್ಕನೆ ಪಾಪದ ಎನ್ನಲ್ಲ ಕಂತಿನ ಹತ್ತವು ಪೋಡಿಗೆ ಅಂತಿನ ಅಯ್ಯಯ್ಯೋ ಅವ್ ರೋಬೋಟ್ ಏನನ್ ಕೆರ್ಬುಡ್ ಮಾರೈತಿ ಅವ್ ಎನ್ನ ಕೆಕ್ಕಿಲ್ ಮಾತಾರ ಮತ್ತನ್ ಮಾರೈತಿ ಓ ಒಟ್ಟೆ ಕೈ ಮಾಡ್ರೆ ಬಾಯರಿ ಏಯ್ ಕೈ ಬಾಡ್ನಿ ಹತ್ತಮೆ ಐಕ್ ಏನೊಂಜಿ ಗತ್ತಿಡಿ ಏನೊಂಜಿ ಅಂಗಿಗೆ ಇಸ್ತಿರಿ ವಾಡ್ ಬನ್ನಿ ಅವ್ ಮಾರ ಇಸ್ತಿರಿ ಬೆಟ್ಟಿಗೆ ಮತ್ತೊಂದು ಎನ್ನ ಮೇಕಿದಿ ವರ ಬರೋದು ನನ್ನ ಬುರ್ಚಂದ ಗೊತ್ತಾವ್ ಏರೆಗಳ ಕೊರ್ತಾವ್ ಏನ ಬರ್ರೆ ಬೊಗ್ಗಿನಾಯೋ ಮನುಷ್ಯನ ಅತ್ಯಾಯಿನ ಬುದ್ಧಿವಂತಿಕೆಡಿ ಪೂರ ಇಂಚಾಪನ್ ಅತ್ ಒಂಜಿ ದೂರಡ ಊರ್ದು ಕುದೊಂದು ಈ ಊರ್ದ ಅಪ್ಪಮ್ಮನ ರೋಬೋಟ್ ಮುಖಾಂತರ ತೂಪನ ಕಾಲ ಬತ್ತನತ ಎಲೆಕ್ಟ್ರಾನಿಕ್ ವಸ್ತು ಏತೇ ಎಡ್ಡಂಡ ಆತೇ ಹಾಲುಂಡು ಉದಾಹರಣೆಗೆ ಮೊಬೈಲ್ ಮುಂದಿದ್ದ ನಮ್ಮನ ಎಲೆಕ್ಟ್ರಾನಿಕ್ ಯುಗ ನಮೈಕ್ ಬದಲಾವಣೆ ಆತ
ನಮ್ಮ ಎಲೆಕ್ಟ್ರಾನಿಕ್ ವಸ್ತುನಿ ಏತು ಪಿರದೀಪನ ಅದಗ ನಮ್ಮ ಸಂಬಂಧ ಬಾಂಧವ್ಯ ಪ್ರೀತಿಪುರ ದುಂಬುದಲ್ಕನೆ ಪಿರಬರು. ವಾಟ್ ಕಾಮಿಡಿ. ಚೈತನ್ಯ ಕಲಾವಿದರ ಬೈಲೂರು ಮೊಕಲ ಚಾತುರ್ಪುದು ಲೆಕ್ಕಂಡು ಇತ್ತೆ ತೀರ್ಪುಗೆ ಏನಂಚಿತಿನ ಪೊರ್ತು ಅಂಡಲ ಇಡ್ದುಂಬು ಈ ಒಂಜಿ ಲೇಸು ನೇರನಲು ಸುರುತೂಪಿನ ಕುಲುಲ್ಲಿರುಂದಾಂಡ ಅಕ್ಕಲಿಗೆ ಒಂಜಿ ಪೊಲಾಬು ನಿಕಲ್ ನಿಮಿಚೈನ್ ಕೊಕ್ರಾಡಿ, ಹರೀಶ್ ಜೋಡಸೆ, ರಂಜಿತ್ ಸಾಂತೂರ್, ರಾಘವೇಂದ್ರ ಮೀನ್ ರಂಗನ್ ಬಲ್ಕೆ, ಸಂತೋಷ್ ಅಯ್ಯಪ್ಪನಗರ, ಕಿರಣ್ ಕರಡಿ ಮಜಲ್. ತೀರ್ಪುಗೆನವೆ ಸುರುಕು ಸುರೇಶಣ್ಣ ಹಿರೇಗೆಂಚಣ್ಣ. ನಮಸ್ಕಾರ. ಲಾಯ್ಕತ್ತು ಒಂದು ಹೊಸ ಕಾನ್ಸೆಪ್ಟ್ ಏನದ ಇದೆಲ್ಲ ಬಂದಿರೋಂಡು ಜನಕ್ಕೆಲೇನು ತೆಲ್ಪವನ್ನ ಬರೀ ಬಂಗದ ಕೆಲಸ ಅನ್ಕೊಂಡು ಏಟು ವಿಷಯ ತಿಕ್ಕುನೇ ಬಾರಿ ಬಂಗದ ಕೆಲಸ ಅಂಚೆ ಪಕ್ಕ ಶ್ರಮ ಪಕ್ಕ ಶ್ರದ್ಧೆ ಒಂದು ರೆಡ್ಡ ಕಲಾವಿದ ಬೋರ್ಡ್ಗೆ ಮ್ಯಾಕ್ಸಿಮಮ್ ನೀವು ಕೊಡ್ತಾರೆ. ಅಂಚೆ ಅದು ಒಂಜಿ ನ್ಯಾಯಕರು ನಮ್ಮ ಒಂದು ವೇದಿಕೆ ಬತ್ತಿಯಕ್ಕೆ ಸರಸ್ವತಿ ಪೀಠ ಅಂತ ಅನ್ಪ ನಮ್ಮ ಅವಕ್ಕೆ ನಮ್ಮ ನ್ಯಾಯಕರು ಪೂರ ಪ್ರಯತ್ನ ಮಾಡಿದ್ರು. ನನ್ನ ದುಂಬುದ ನಿಗೆಲ್ಲ ಸವಾಲ್ದ ಕೆಲಸ ಅಂಚೆ ಅದು ಎರಡೇ ಕಾನ್ಸೆಪ್ಟ್ಗೆ ತಂದು ಮಲ್ತಂದನ್ನ ಖಂಡಿತ ನಿಗೆ ಎರಡೇ ಭವಿಷ್ಯ ಉಂಟು. ಇತ್ತೆ ಒಂಜಿ ಖುಷಿ ಬಂದಾಗ ಕಲಾವಿದರನ್ನ ಒಂಜಿ ಸ್ವರ್ಣಯುಗ ಅಂತ ಪನ್ನಲ್ಲಿ ಮತ್ತೆ ನಮ್ಮ ಟಿವಿದ ಬಲೆ ತೆಲಿಪಲೆ ವೇದಿಕೆ ಹಿಡಿದು ಮಸ್ತ್ ಜನ ಬೋದು. ಬಹುಶಃ ಇನ್ನಿ ಯಾನು ಉದಯವಾಣಿ ಬಿಡ್ಪತ್ತು ಹೋನಾಗ ಒಂಜಿ 10-15 ನಾಟಕ ಶನಿವಾರ ಇತ್ತಾರ ಒಪ್ಕೊಂಡು ಜಿಡ ಬಾಕಿ ದಿನೊಟ್ಟು ಮುಜಿನಾಲ್ ನಾಟಕ ಅಲ್ಪ ಒಪ್ಕೊಂಡು ಒಂದು ಪೂರ ಎಡ್ಡೆ ಬೆಳವಣಿಗೆ ತುಳುನಾಡಿಗೆ ಎಡ್ಡೆ ಬೆಳವಣಿಗೆ ಅಂಚೆ ಅದು ಪ್ರಯತ್ನ ಲಾಯ್ಕೊಂಡಿಗಲ್ಲ ದೇರಡೆ ಆಲ್ಪಟ್ಟು. ನಮಸ್ಕಾರ. ಸುಲ್ಮಲು ಸುರೇಶಣ್ಣ ಭಾರಿ ಶೋಕದ ಶಬ್ದ ಮಲ್ತೇರು ಪಂಡೇರು ಸರಸ್ವತಿ ಪೀಠ ಅಂದ್ ನಿಕುಲ ಐತ ಬಗೆಟ್ಟು ಪ್ರಯತ್ನ ಮಲ್ದರ ನ್ಯಾಯ ಕೊರ್ಪಿನ ಯಾ ಮಾತ ಕಲಾವಿದರೆಡೆ ಕೇಂಡೋ ನೀತೆ ಬಲೆ ತೇಲಿಪಲ್ಲಿ ನಿಜವಾದ್ಲ ಒಂಜಿ ಸರಸ್ವತಿ ಪೀಠ ಐಕೆ ನ್ಯಾಯ ಕೊರ್ಪಿನ ಪ್ರಯತ್ನ ಪ್ರತಿಯೊರ್ಡ್ಲ ಅವಡು ಬತ್ತದ ಸೀದ ಒಟ್ರಾಸಿ ಮಲ್ತಂಡ ತೂಪಿನಂಚಿತಿನ ಲಕ್ಷಲತ್ತು ಕೋಟಿಗಟ್ಟಲೆ ಜನ ತೂಪೇರು ಅಕಲಿಗೆ ಖುಷಿ ಕೊರ್ಪಿನ ಪ್ರಯತ್ನ ನನ್ನಲತ್ತು ಖಂಡಿತವಲ್ಲ ಮಲ್ಪಡು ಬಂದು ಬರೋದು ಇತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು. ಎಡ್ಡಾತಂದು ಚೈತನ್ಯ ಕಲಾವಿದರು ಓಲ ಲ್ಯಾಗ್ ದೀತಿಜಾರು ಕಂಟಿನ್ಯೂಸ್ ಅದು ಕಾಮಿಡಿ ಕೊರಿಯರ್ ಹೆಂಗ್ ಅವು ಒಂಜಿ ರಡ್ಡು ಅವು ರಿಪಿಟೇಷನ್ ಅವು ದ್ಯಾಗ್ ಮಂತರಂದು ಅವು ಮಿತ್ತು ಪೋನಾಗ ತಿರ್ತು ಬನ್ನಾಗ ಅವು ಒಂಜಿ 4-5 ಸರ್ತಿ ಮಂತಾರೆ ಐಕ್ಯದಲ್ಲ ಪರ್ಟಿಕ್ಯುಲರ್ ರೀಸನ್ ಉಂಡ ರಜಿತ್ ಅಪ್ಪಂಡ ರಿಜಿಸ್ಟರ್ಡ್ ಅವಾರ್ಡ್ ಬಂದು ಒಂಜಿ ಒಂದೇ ಖಾತೆ ತೊಟ್ಟಿಲ್ಲ ನಮ್ಮ ಜಾತ್ರೆ ಮಲ್ಪೋದೆ ನಮ್ಮ ರಿಜಿಸ್ಟರ್ಡ್ ಅವಾರ್ಡ್ ಒಂಜಿ. ಓಕೆ ಅವುಲ ಬೊಕ ಅವು ಕುಚ್ಚು ಪದ್ಯಲ ಅವು ಒಂಜಿ 2-3 ಸರ್ತಿ ಅಣ್ಣ ಓಕೆ ಒಂಜಿ 7 ಸರ್ತಿ ಅನ್ನಾಗ ಒಂದೇ ಹಾಪಣ್ಣ ಅವು ಬುಡ್ನ ಭಾರಿ ಶೋಕ ಆತಂದ ರಜೆ ದೊಡ್ಡ ಹೋಲ್ ಓಲ್ಲ ಬೋರ್ ಪಂದಿತ್ತಿಚಾರ ಭಾರಿ ಶೋಕ ಆತಂದ ಅವಲ ಹರೀಶ್ನಲ್ಲ ಆ್ಯಕ್ಟಿಂಗ್ ಸೂಪರ್. ಆಲ್ ದಿ ಬೆಸ್ಟ್. ಸೊಲ್ಮೆಲು ಪೋಪಿನಡ್ದುಂಬು ನಮ್ಮ ಕಲಾ ಪೋಷಕರೇ ನೇಪಲ ಪನ್ಪಿನಂಡು ಕಲಾವಿದರು ಎಡ್ಡ ರೀತಿ ಉಪ್ಪೋಡು ಅಕಲ್ ಕುಸಿಟು ಪೋಡು ಇನಾಮ್ ಬರ್ಪುಂಡ ಇಜ್ಜ ರಡ್ನೇ ಪ್ರಶ್ನೆ ಮತ್ತಿನ ಮಾತೆರೆಗ್ಲ ಇನಾಮ್ದಲ್ಲೇ ಕೊಡುವಾರ 10,000 ರೂಪಾಯಿ ಗುರುಮೆ ಸುರೇಶ್ ಶೆಟ್ಟರು ಕೊರೊಂದಲ್ಲೇರು ಇವೆಂದೆತ್ತೊಂದು ಪೋಲೆ ಬಂದು ಕೇನೋದು. ಚೈತನ್ಯ ಕಲಾವಿದರನ್ನ ಕುಸಲ್ದ ಚಾತುರ್ಪುಂತು ಯಾರು ಬಂದಲೆ ಬಲಿ ತೆಲಿಪೆಲೆ ಕುಸಲ್ದ ಪಂತ ಎಸಲ್ ಒನ್ಬುಡು ಸುಮಾರು ಜಂತ ಮರ್ಗಿಲ್ದ ಸಹಕಾರಲುಂಡು ನೆನವರಿಕೆ ಮಲ್ಪಾಡೈನ ಒಂಜಾತು ಸಂಗತಿಲ್ಲ ಉಂಡು. ವಿಶೇಷವಾದ ಅಮೃತ ನೋನಿ ಅಂಚನೆ ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್ ಮಕ್ಕಳನ್ನ ಸಹಕಾರನ ನೆನವರಿಕೆ ಮಲ್ತು ದಕ್ಕಲಿಗ್ಲ ಸೊಲ್ಮೇನ ಪನೊಂದು ಅಭಿನವಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ನಮ್ಮ ತಂತ್ರಜ್ಞರಿಗೆ ತೂಯಿನ ನಿಕಲಿಗೆ ಮಲ್ಲ ಸೊಲ್ಮೇಲಿನ ಪನೊಂದು ಇನ್ನಿತ ಗಿಡ್ದಾಗಪ್ಪ ಸೊಲ್ಮೇಲೆ. ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೇರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.